ಐದು ಕಡ್ದಾಗ ದಾದ ಪನ್ನೀರ ಉಂದೊಂಜಿ ಬತ್ತುಂಡು ಇಂದತ್ತೊಂಜಿ ಅವಸ್ಥೆ ಇತ್ತನ ತೋರ್ದ ಸೀನು ಪೂರ ಮಂಡೇಶ್ ಬಾಡೊಂದು ಆ ಮೀಸೆದೊಂಜಿ ಅವಸ್ಥೆ ತೋಜಿ ಒಂಜಿ ಮೀಸೆ ಮಣಿಸರತ್ ಮಾತ ಏತು ಉಂಡು ಐನು ಪೂರ ಕೆಕ್ಕಿಗೆ ಬಾಡೊಂದು ಉಂದು ಓಲಾ ಅರ್ಜೆಂಟ್ ಬೇಲೆದಲ್ಲಿ ಪಡೆದು ಓಲಾ ದೋಸೆ ಮಲ್ತೊಂದು ತಿಂಗೆ ಜನಕ್ಕೆ ಮಾಡ್ಕೊಡಲ್ಲ ಐಕೆ ತಟ್ಟು ಬೇಕು ಐಟೆ ಮತ್ತೊಂದು ಬುಕ್ ಒಂಜಿ ಮಾತಕ್ಕೆ ಬಾಯಿ ಬರ್ಬೇಕು. ಬಾಯಿ ಬರ್ಬೇಕು. ಅಕಲು ಒಂದೋ ತಲ್ಲ ಬಾತೀರಿ ಇಂಡಿಯಾಗ ದಾಲ ಭಾಷೆ. ಓ ಮಾರಿ ಬತ್ತಿನ. ತುಳು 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 ಏವು. ತುಳು ನಿತ್ಯ ತೆಲುಗು ಬಾತೆ ಮಾರಿ ಬತ್ತಿನ. ಇಂಚ ತೀರ್ತಿನ ಮಾತಿರ್ನಕ್ಲೆಗ್ ಬಾತೆ ಇಜ್ಜಾಂಡಿ. ಅಂದ ಅವೇ ಧೈರ್ಯ ನಿಕ್ಕಲು ಮುಕ್ಕಲ್ಲ ಕುಣತ ಬುಜುಡ ಮಂಗ ಮುಸುಂಟುದಾಯ ಹೊರಂ ಕೋಲ ಅಲ್ಲ ಓ ಎಂಜಿನ ಬಗ್ಗಲ್ಲಿ ಎಂಜಿನ ಬಗ್ಗಲ್ಲಿ. ನಾವು ಬನ್ನಿ ಅಂದಾಜು ಆಯ್ತು. ಅಂದ ಕತೆ ನನ್ನ ಸುಡು ಹಾಕಿನೋ ಬಲ ಮಕ್ಕ ಮೂಲು ಏರಗ್ಲ ಭಾಷೆ ಬರ್ ಪೂಜೆ ಬಂದು ತಿಕ್ಲಕ್ಕ ಬ ನನ್ನ ಮುಸುಳಿ ದೋಸೆನ ದೋಸೆ ತಟ್ಕಣ ಸುಮಾರು ಕೊಡ್ತು ಎಂಗ ಪೂರ ಪಕ್ಕ ಹೋಗ್ಬಿಡ ಅಲ್ಲೇ ಓ ದಾದಾ ದಾದಾ ನಿಕ್ಕಲು ಏರ್ ನಿಕ್ಕಲು ದಾದ ವಿಷಯ ನಡ್ತೀನಿ. ವಿಷಯ ಎಂಕುಲು ಮುಲ್ಪ ತಕ್ಲ. ಎಂಕುಲು ಮುಲ್ಪ ತಗ್ಲ ಹೋಟೆಲ್ ಬಂದಾಗ ತತ್ತುದಿದೆ ತಿಕ್ಕದು ಬುರ್ಕು ಎಂಗಳ ಊರೇ ಬೇತೆ. ಗೊತ್ತಾ? ಓಡ ಮುಗುರು ಓಡ ಮುಗುರು ಓಡ ಮಗರಿ ಗಾಳಿ ಅವನ ಈನ ಮುಂಡೆ ಮಾರುತ್ತ ಬರ್ತದೆ ಗಾಳಿ. ಎಂಚ ಎಂಚ? ಮುಂಡೆ ಮಾರುತ್ತ. ನಿನ್ನ ಚೆಪ್ಪುಗೆ ತೀವ್ರ ಮುಂಡೆ ಮಾರುತಕ್ಕೆ ಚಂಡ ಮಾರುತ. ಚಂಡ ಮಾರುತ್ತ ಗಾಳಿ ಬರ್ತದೆ ಅಲ್ಲಿ ಓಡ ತಿರ್ತು ಓಡೋಡ್ ತಿಂದು ಪೂರ ತಿರ್ತು ಮುರಿ ಅಣ್ಣ ಎಂಗಳಿಗೆ ಓಡಿದಾದನ್ನು ದಿಕ್ಕಿ ಗೊತ್ತಾಂದೆ ಮೂರು ಬತ್ತು ಪೊಯ್ಯೆ ರಾಶಿ ಪೂರ್ತಿ. ಅಣ್ಣ ಒಂಜಿ ಪೋಪುಂದು ಯೋಚನೆ ಮಲ್ಪುನಾಗ ಒಂಜಿ ಮೂರು ಜನಕ್ಕೂ ಬರ್ತದೆ ಪೂರ ಕಪ್ಪುದಾಗ ಪೂರ ಕಪ್ಪು ಬೇಡ ಬೇರೆ ಜಿಂಕೆನ್ ಬೇರೆ ಮತ್ತೆ ಒಂದು ಅಲ್ಲಿ ಬಂದು ಆಟ ಐದು ಬೇರೆ ಪೊಣ್ಣು ಬರ್ತದೆ. ಪೊಣ್ಣು ಬರ್ತದೆ ಒಬ್ಬ ಒಂದು ಬರ್ತದೆ ಎಂಕುಲು ಎಗ್ದಾದ ಈ ಪೊಣ್ಣು ಬರ್ತದೆ ಪತ್ತೋಡೋ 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 ಅಣ್ಣ ತಂದೆ ಪಂಡೆ ಐನು ಪತ್ತದ ಕೊರತ ಅವಾಗ ನಂಗೆ ಪರಿಚಯ ಆತು ಅದನ್ನು ಉಪಕಾರ ಮಾಡಲಿಕ್ಕೆ ಕಾಪು ಜಿಂಕೆ ಎಂಕುಲು ಪತ್ತದ ಕೊರ್ನಿ ಕೊರ್ನಿ ಅಂತ ಈ ಪೊಣ್ಣು ಎಂಕುಲು ನೀರು ಪುಣಿ. ಎಂತ ರಾಜವಾಡ ನೆಲಕ್ಕಾರ್ಪಣ ಮಾರೆ. ಒಂತಂಡಲ ಮಲ್ಲ ಮೇರೆ ಗುರು ನೀರು. ಕಂಬಳಗಲೇ ನೋಡಕ. ಅಚ್ಚೋಡ ಅಚ್ಚೋಡ ಕಲ್ಪತ್ತ. ಕಾಟ್ಲತನ. ಕಾಟ ಕಟ್ಟ ಕಟ್ಟು ಚೋಡು. ಓ ನಮ್ಮ ಕಾಟು ಕಾಟು ಗೋರಿಲ್ಲ. ಕಾಟು ಕೆತ್ತು ಓ ಮಂಗ ಇತ್ತೆ ಜಿಂಕೆ ಬತ್ತಿರು ಬಲ್ತೊಂದು ಇತ್ತು ಐತೆ ಬೇರೆ ಒಂಜಿ ನಾಲ್ಕು ಜನ ಎಂಕಲ್ಲ ಬಲ್ತೊಂದು ಇತ್ತು ಐತೆ ಬೇರೆ ಮೂರು ಬಲ್ತೊಂದು ಇತ್ತಾರೆ ಮೂರು ಇಂಜಿನ ಮಂಡಲಿಂದ. ಹತ್ತೋಡು ಪತ್ತೋಡು. ಓ ಪುಣ್ಯಾತ್ಮ ಎಂಕಲ್ಲ ಭಾಷೆಡ್ ಅಚ್ಚುಡೋ ಅಚ್ಚುಡೋ ಬಣ್ಣ ಪತ್ತೊಚ್ಚಿ ಪತ್ತೊಚ್ಚಿ ಐದು ಬುಡು ಬುಡು ಉಂಡು. ಅವು ಎಂಕ್ಲೆ ತುಂಬೆ ಗೊತ್ತಿತ್ತು ಡಾ ಬೇರೆ ಮಾತುದ. ನಿಮಗೆ ಗೊತ್ತಿಪ್ಪುಂಡ ಪತ್ತದ ಬಿಡ್ತು. ಓ ಪುಣ್ಯಾತ್ಮ ದಾಯ ಮನ್ಪಾಯ್ ಅವು ಹಾಲು ಸಾಂಕಿನ ಚಿತ್ತಿನ ಜಿಂಕೆ ಅಲ್ಲ ಮೋಕಿದ ಜಿಂಕೆ ಹಾಲು ಒಣಸಿನ ಬಿಡುವಲ್ಲ ಆ ಜಿಂಕೆಯನ್ನು ಕೂಡ ఒక ಮುತ್ತ ಕ್ರಮ ಉಂಡು ಎಂಚ ಪಂಡ ಪ್ರಾಯಕ್ಕೆ ಬತ್ತಿನ ಚಿತ್ರ ಪೊಣ್ಣು ಮಗಳಿಗೆ ಮದುವೆ ಆಯ್ಜಿಂದ ಅಂಡ ಮುದ್ದು ಬತ್ತಿಜಿಂದ ಅಂಡ ಮುಂತ ಸಂಪ್ರದಾಯ ಇಂಚ ಆರು ಸಾಂಕಿನ ತಿನ್ನ ಜಿಂಕೆ ಅತನ ಒಂಜಿ ಮುಗೇರು ಅತನ ಒಂಜಿ ಪಕ್ಕಿ ಅತನ ಒಂಜಿ ನವಿಲು ಅವೇನು ಬಲಿ ಕೊರ್ಪುನ ಕ್ರಮ ಉಂಡು ಎಂಗಲೆ ಅಂಚ ಅప్పుడు ನಾಲ್ಕು ಜನ ಪತ್ತು ಕೊನೆ ಇರುತ್ತಾ ಕೊನೆಯನ್ನು ಒಡೆಗೆ ಎಂಗಲ ಯಜಮಾನರಲ್ಲಿ ಗೊತ್ತಾಗ್ತಾ ಇತ್ತ ಅವನು ಬಲಿ ಕೊರ್ಪೇರು ಐಕಿತ ಮೋಲ್ ಮಾಡ್ಬಿಡಿ ಆ ಜಿಂಕೆನ ಎಂಕ ಕಂತು ಕೊರಡು ಇದ್ದಿನ ಕಡೆ ಬುಡ ಅಂದು. ಉಪಕಾರ ಮಲ್ಪೊಡೆ. ಹಾ. ಅಲ್ಲ ಜಿಂಕೆ ಕೊಂಡಂತಿದ್ದಾರೆ. ಕೊಣತೆ ಕೊಣತೆ. ಕೊಣತ್ತು ಕೊರ್ಪೇಂಗೆ ಬೋರ್ಗೆ ಯಾರು ಮುಂದೆ. ಏರು ಗೊತ್ತಿತ್ತು ಜಿಂಕೆ ಬತ್ತಕೊಂಡು ಯಾನಯ್ಯ. ಪತ್ತುಕೊಡಿ ಮೇಲೆ ಬತ್ತು ಹೋಗ್ತಾನೆ. ಇದು ಎಲ್ಲಿ ನಾವು ಎಂಗ್ಲೇಡ್ ತಪ್ಪಾಣ ಇದು ನಾವು ಪೊಂಡು ಬಿಡ್ಪಿದ್ದಾರೆ. ಉಡುಪಿ ಜನ ಗೋಪು ಜನ ಉಂಟು. ಅವು ಊರು ಉಂಟು. ಹಾ? ಅವು ಎಂಕಲ ಯಜಮಾನರು ಅಪ್ಪನು. ತಡಿ. ಅವು ಈಯ ಬೋರ್ಡು ಓಕೆ. ಎಂತ ಆಗ್ಬೋದು ವಿಷಯ ಗೊತ್ತಿತ್ತು. ಹಾ. ಅವಳ ಬೇರೆ ಗಣಪಾಯ್. ಬೇರೆ ಕಣಪ್ಪ. ಆ ವಿಶ್ವಾಸ ಉಂಟು. ವಿಶ್ವಾಸ. ಕಾಮಡಿದೆ ನೆಮ್ಮದಿ ವಿಚಾರಣೆಗಲ್ಲ ಏತ ಕಮ್ಮಂಡ ಬರ ಏತ ಹೋಗ ಕಾರು ಕಾಡು ಕಮ್ಮ ಓಡ. ಕಾಟುಗೋರಿಗೆ ಬಿಟ್ಟು ಎಂಕಲ ಭಾಷೆ. ನಾನು ಆಂಡ ಬಂಡೆ ನಿನ್ನ ಜಿಂಕೆನ ಕೊಡ್ತೀರ ಕೊಡ್ತೇವೆ. ಈಗ ಇಲ್ಲಡೆ ಬಂಡೆ. ಐಕ್ ಖುಷಿ ಆಯ್ತು. ಅಂಚಾದ ಇಲ್ಲಡೆ ಬೈ ಐತ. ಗೊತ್ತಾಗ್ತಾ? ಖುಷಿಟ್ಟು. ಇದು ಒಂಜಿ ಸಂಬಂಧ ಬನ್ನಿ. ಇದು ಎಂಜಿನಿಯರ್ ನೋಡಿ, ಎಂಕಲೆಗೆ ನೆತ್ತಿದಾಲ ಸಂಬಂಧ ಇತ್ತು. ನಿಕುಲತ ಕೊರ್ರೆ ಮಂತಿನಿ ನಿಕುಲೆ ಕರೋಡು. ಎಂಕ್ಲೆಗಿತ್ತೆ ಇದು ಜೋರ್ ಬಾಜೆಲ್ಲ ಅನ್ನಕ ಒಂಚೂರು ನೀರು ತಿಕ್ಲೇಕಾಂಡ್. ಮೂಲ ಎಂಕ್ಲೆಗ್ ಮೂರ್ಪದ ಭಾಷೆನೇ ಗೊತ್ತಿತ್ತು. ಐಟ್ಲೆ ಒಂಚೂರು ತುಳು ಬರ್ಪುಂಡು ಪಣ್ಣಾಗ ಎಂಕ್ಲೆಗ್ ಒಂಚೂರು ಉಪಕಾರ ಉಂಟು. ಅವು ಇಂಚ ಓಂ ಉಂಟು. ಆ ವ್ಯಾನ್ ಬಾತಿರ್ತದೆ ಕಣಪ್ಪ. ಓ ಪುಣ್ಯಾತ್ಮ, ಎನ್ನ ಬಾತಿರ್ಲ ಕೌಲು ಬಾತಿರ್ಲ ಆಪುಜಿ ಮಾರಾಯ. ಎಂಕಲ ಯಜಮಾನರು ಆರ ವಿಷಯ ನಿಕ್ಲೆ ಗೊತ್ತುಜ್ಜಿ, ಗೊತ್ತಾಗ್ತಾ? ಅಲ್ಪ ಮಾತ ತತ್ತದ ಮಾತ ಪಾತಿರ್ಲ ಬೆಳ್ಳಿ. ಅವಳು ಆತೆ ಮರ್ಯಾದೆ ಕೊರಡು. ಏರು ಮರ್ಯಾದೆ ಕೊರಿಯರ ಅಕಲೆಗಾರ ಮರ್ಯಾದೆ ಕೊಡ್ಪೇರು. ಅಂಚಿನ ಜಾಗೆ ಅವು. ಅವು ಕೊರ್ಕ. ಬೊಕ್ಕೊಂಜಿ ವಿಚಾರ, ಒಂದು ಕಾಡು ತೂತತ್ತ ಈ ದೀಪದ ಇನಿಮುಟ್ಟ ಏರ್ಲ ಪೊಗ್ಗುದಿನ ಕುಳಿಜಿ, ಬೈದಿನ ಕುಳಿಜಿ, ಬತ್ತಿನ ಕುಳಿ, ಜೀವಂತ ಪಿರಪೋತಿನ ಕತೆಲ್ಲ ಮುರಿಚಿ. ಏತ್ತ ಮೂರು ಜಾಗ್ರತೆ ಉಳ್ಳಾರ ಮಾತಿಟ್ಟನಿಗಳ ಜೀವ ರಕ್ಷಣೆ ಮಾಡ್ತಾರೆ, ಗೊತ್ತಾಗತ್ತಾ? ಇದು ಈ ಬರ್ಕೊಳ್ಳ ಏನು? ಹಾ, ಬರ್ಕೊ. ಅವನ ಆಯನ್ ಕಸ ಆಯನ್ ಮರತ ಮದೆ ಕುಂತ. ನೀರು ಉಂಟುಲೆ ನಾನು ದಿಂಕೇನು ಗೊತ್ತಾಗ. ಈ ಏನುಂಟು?